So inkulu itte ode baida mamma GPL GSP atta mamma GPL Utsav 2000 ಖುಷಿ ಬಾಲ ಬ್ರೋ ಖುಷಿಗಿನಿ ಮೂಡ್ ಆಫ್ ಆತನ ಆಕ್ಚುಲಿ ಅಂಡೆ ಅಂಡೆ ಒಂದು ಅಂಜೂರ ಅನ್ನುದೇ ನಮ್ಮ ಪದ್ದ ಪೊಲೆ ಪೆಜ್ಜಿದೆ ಬಾಡಿ ಸೊ Papa varandijjet. Papa parking man pero odena poted somewhere far, and this is Kushi. Hi pan bro. She was almost excited alillada, but it na mood of aata. Al decent apinal. So alpon, huh? See, that is GPL Utsav. Nama ide baidin. GPL Utsav 2022. Oh, amma 2022 amma. Shittama. So it inkulu helicopter dupar katandula. It will come now. Mama, you're super excited ullarate. Interesting on first time alpa Kushi edurudkulve and galate mantadu anchi side untudu alpardu barkondo. I'll show you guys. Yeah, this is Sayadri College, and this is Amma. Arepale nan avu tojav undu gida tojav avu gida tojav, and malpa mast jana uller. Enjoy my experience. Happy.
ಪೈಲಟ್ ನಮ್ಮಿದು ಕ್ರಶ್ ಅಂಡ ಖುಷಿಗೂ ಪೈಲಟ್ ನಮ್ಮಿದು ಕ್ರಶ್ ಅನ್ವಿತ ಬಸ್ ಪೋನಾಗ ನಾನು ಡ್ರೈವರ್ ರಿಕ್ಷಾ ಡ್ರೈವರ್ ಖುಷಿಗೂ ಪೈಲಟ್ ಆ ಹುಡುಗೆ. ಸೊ ದಿಸ್ ಇಸ್ ಜಿ ಪಿ ಉತ್ಸವ್, ಒಂದು ಮಾತಾ ಪಪ್ಪನ ಈವೆಂಟ್ ಪ್ರೊಡಕ್ಷನ್. लाइन ऑफ देन क्या होना चाहिए राष्ट्रम के भारतीय और स्पिन अड्डे नहीं अन पूरी पन्नी बोट इडुकुल्ले वीआईपी सीधा पोकेट वीआईपी काउंटर राइट बोट इडुकुल्ले कालते सीधा फुट कोल्ड इंग्लैंड तो स्टॉल आई कोल्ड उलाई पोकेट उलाई पूरा कोल्डर कोल्लिना वाला पोत कोल्लुनी कोल्लुनी ಅವಳು ಪೂರ ಕಿನ್ನು ಎಂಜಿನ ಮಾಡು ಎತ್ತು ಬೋರ್ಡ್ ಕಂಡು ಬರ್ತಾರೆ ಬಡ ಪಾವ ಎಂಜಿನ ಚಾ ಅವಳು ಪೂರ 12 ಓಕೆ ಥ್ಯಾಂಕ್ ಯು ಇಯರ್ಬಡ್ ಚಿಕ್ಕುಲು ನಾನು ಅರ್ತಿಕುಲು ನೈಟ್ I don't care amma enko aitu kullodo trash ate bara kullodo kannadi pure mobile बोट बसते अम्मन पक्का बोड़ी तो बोलते अम्मा ಎಂಚಾಂಡ್ ವಾ ಚಿಲ್ಲತ್ತು ಪೋಡಿದಾರ ಗೊತ್ತು ನೋನೆತ್ತು ನನಗೆ ಗೊತ್ತಾವು ಪಪ್ಪ ಪಪ್ಪ आज फोन पाते बुलेट प्रूफ तो बुली पंदिन पुण्य ಓಕೆ ಇತ್ತ ನಮ್ಮ ಅಲ್ಪ ಬೋಟ್ ಹಿಡ್ಕೊಳ್ದು ಓ ಮೈ ಗಾಡ್ ಯಾನ್ ಫುಲ್ ಚಂಡಿ ಅದು ತಿಂತದಾಗೆ ಅಮ್ಮ ಇಟ್ಕೊಳ್ದಿ ನಾನು ಹೆಂಗೆ ಗೊತ್ತು ಜಾಯ್ ಗೊತ್ತು ಎಂಕುಲ್ ಮೋಟರ್ ಬೋಟ್ ಇಟ್ಕೊಳ್ದೀನಿ ಅಮ್ಮ ಬೋಟ್ ಹಿಡ್ಕೊಳ್ದು ಅರೆಗ್ ಹ್ಯಾಂಡಲ್ ಇಜ್ಜಿ ಪತ್ತಾರೆ ಶಿ ವಾಸ್ ಸೋಸ್ಗೆ ಓಡಿದು ಹೋದರು ಯಾನ ಮೋಟರ್ ಬೈಕ್ ಯಾ ಖುಷಿ ಎದುರ್ಕೊಳ್ದೀನಿ ಯಾನ್ ಅದು ಖುಷಿ ಎದುರ್ಕೊಳ್ದೀನಿ ಯಾನ್ ಪಿರೋಕೊಳ್ದೀನಿ ಹೆಂಗ ಪಿರೋಕೊಳ್ದು ಯಾನ್ ಇತ್ತ ಪೂರ್ವ ನೀರಿಗೆ ಅಲ್ಲಿಗೆ ಹೆಂಗ್ ಬರ್ಕೊಂಡು I am the pro. Don't underestimate the power of ANVI. And diving mata anta gottunda. So itte enkolu dadana tinre bobe. Amma mocktail bode cocktail bode amma. Ale ade poddetonu lire gaal bodetonu. Karbu juice, bonda juice. Irite undu erparni mocktail erparni. Amma enka cocktail avu. ಈರೆ ಬಂದ್ಬಿಡೈತಿ ಈರೆ ಈರ್ಲ ಯಾಲ ಒಂಜಿ ದಿನ ಕುಲ್ದು ಪಾರ್ಕ ಅಂದ್ ಅಮ್ಮ ಯಾನ್ ಪಟ್ಪುಜ ಅಮ್ಮ ಹಾಡು ಅಮ್ಮ ಹೆಂಗ ನಾಚಿಗೆ ಆಪುಜಿ ಯಾನ್ ಪಟ್ಪ ಪಪ್ಪಲೆ ಎಲ್ಲ ಒಟ್ಟಿಗೆ ಕುಲ್ದು
ಕಾಮನ್ ಬಂದಿನ ಖುಷಿ ನಮ್ಮ ಕಲ್ಚರ್ ಖುಷಿ ಪರ್ಪಿನ ಇಸ್ ಕಾಮನ್ ಅತ್ತ ಅಮ್ಮ ಇರುವಿಲ್ಲ ಎನ್ನ ಜೋಕುಲ ಅಮ್ಮ ಇದೇನ ನಂಬುಜರ ಪರ್ಪು ಜಾಬ್ ಈ VIP ಕಾರ್ಡ್ ಪತ್ತೊಂದು ಇದನ್ನ ಅಲ್ಪ ಕುಲ್ ದೊಡ್ಡು ಅಲ್ಪ ಲೈನ್ ಉಂಟು ದೊಡ್ಡು ಅಲ್ಲಿ ಶೋ ಯು ಗೈಸ್ ಅಲ್ಪ ಕತ್ತಲು ಉಂಟು ಮೇರ್ VIP ಪಾಸ್ ದೇತೊಂದು ಉಲೈ ಬರ್ತದೆ ಮುಲ್ಪ ಆರಾಮ್ಸೆ ಕುಲ್ದು ಪರೊಂದು ಮದೊಲ್ಲೇರು ಲಿಟ್ರಲಿ ಕಾಕ್ಟೇಲ್ ಅದೇ ಕಾಕ್ಟೇಲ್ ಅದೇ ಮಗದಾದೆ ಗೊತ್ತುಂಡು ಅಲ್ಪರ್ದು ಮತ್ತೆ ಕಂತದ್ದು ಸೇವ್ ಪುರಿ ಪೊಟ್ಯಾಟೊ ಟ್ವಿಸ್ಟರ್ ಒಂದು ಮಾತು ಆರಿ ತಿಂದು ನಮ್ಮ ದಾಲ ತಿಂದು ಬಗಪಿರ ಅನು ಎಂಕ ಪೋದು ಒಂದು ಐಸ್ ಕ್ರೀಮ್ ಕನ್ನ ಮರ್ಯಾದೆ ಪಡ್ಚಿಲ್ಲ ಹೆಚ್ಚು ಇರಕ್ ಸಾಫ್ಟ್ ಇದ ಫ್ಲೇವರ್ ಒಂದು ಬೇತೆ ಗೊತ್ತ ಇರಕ್ ಟೇಸ್ಟ್ ಗೊತ್ತು ಈ ರಿಚ್ ಕಿಡ್ ಹಿಂಗ ರಿಚ್ ಕಿಡ್ ಹಿಂಗ ಬೊಡ್ಚಿ ಖುಷಿ ಮೇರೆ ನೀ ಜಾಡೆ ಕಾರ್ಡ್ ಕೊಡ್ದೊಡ್ ನಮ್ಮ ಮುಜೆ ಜನ ಯಾನ್ ಪಪ್ಪ ಈ ಬೈದೊಡ್ VIP ಕಾರ್ಡ್ ಬಂದಿದೆ ಸೊ ಇತ್ತೇನ ಅಮ್ಮ ಇಂಕಿ ತಂಜೆ ಸ್ಟಾಲ್ಸ್ ದಡೆ ಪೋಡು ದಾದನ್ನು ದೆತ್ತೊಂಡ್ರೆ ಮತ್ತ ಟಾಯ್ಸ್ ಅತ್ತ ಬಕೊಂಜಿ ಲೈಟ್ಸ್ ಉಂಡಲ್ ಮೆಂಗ ಬೋರ್ಡ್ ಬಕ್ಕ ಎಂಕೊಲ್ ಪೀರ ಕ್ರಿಕೆಟ್ ತುಯರೆ ಅಮ್ಮ ಬಕ್ಕ ಪೀರ ಕ್ರಿಕೆಟ್ ತುಯರೆ ಪೋಯಾವೆ ಲೈಕ್ ಎಂಕ್ ಅಲ್ಪ ವಿಡಿಯೋ ತಿಪ್ಪಾರು ಅವ ಬಕ್ಕ ಇಲ್ಲ ಪೋಯಿ ಏ ಕಮಾನ್ ಯಾನ್ ಲೈಕ್ ಸಿ ಪಪ್ಪ ಏತ್ ಕೂಲುಲ್ಲೇ ರಾಮ ಇರ್ದ ಇಂಚು ಇಜ್ಜಾರು ಬರ್ಚಿ ನಮ್ಮ 10 ಗಂಟೆಗೆ ಇಲ್ಲಕ್ ಪೋಯ್ ಐ ಆಮ್ ಸೊ ಎಕ್ಸೈಟೆಡ್ ಅಂಡ್ ನನ್ನ ಮೊಬೈಲ್ ಚಾರ್ಜ್ ಖಾಲಿ ಅಪ್ಪನ ಹಿಡ್ದು ಬರ್ಚಿ ತುಲಿ ಇರಕ್ ಪೊರ್ಲು ಬರೋದಿಲ್ಲ ಚುಡ್ತೇನೆ ಪುಲಿ ನನ್ನೆಲ್ಲ ಚುಡ್ತೇನೆ ಪುಲಿ ನನ್ನೆಲ್ಲ ಚೂರಮ್ಮ ಅಮ್ಮ ತಿಳಿ ಪುಲಿ ಅಮ್ಮ ಅಮ್ಮ ಸೊ ಯಾ ಎಂಕೊಲು ಇತ್ತೇನೆ ಚಾರ್ಜ್ ಖಾಲಿ ಹಾಕೊಂಡು ಹಿಡ್ದು ಮಸ್ತ್ ವಿಡಿಯೋಸ್ ಅಂಡ್ ಕ್ಯಾಪ್ಚರ್ ಮಾಡ್ತಾರೆ ಸೊ ಯಾ ಗೈಸ್ ಬೈ ನಮಗೂ ಶಾಪಿಂಗ್ ಮಂತೊಂದು ಇತ್ತೇರೆ ತೆಮ್ಮಲಿಗೆ ಬೊಟ್ಟು ಚಂದ ಅಲ್ಲಿ ಗಲ್ಲ ಟೈಮ್ ఇంకొల బ్లాగ్ ఎండ్ మంత్ తమ్మ ఇంకొక బచ్చిండే సో ఇంకొల ముల్పని ఇంకొల బ్లాగ్ ఎండ్ మంత్ ఉందిಲ್ಲ ಬಿಕಾಸ್ ಇಂకొಕ ಬಚ್ಚಿಂಡು ಪಪ್ಪ ಓಡೆನ ಪೋತೆ ಅರೇನ್ ಗುರ್ತಮನ್ಪೆ ಮುಕುದೇನ್ ಗುರ್ತಮನ್ಪೆ ಅಂತ ಓಡೆನ ಪೋಯ್ರು ಇಂಕ ಬೊಡ್ಚಿ ಗುರ್ತಮನ್ಪೆ ಅಂತ ನಾನು ಈಗ ಮೂಲಲ್ಲ ಸೊ ಇಂಕೊಲ ಇತ್ತ ಬ್ಲಾಗ್ ಎಂಡ್ ಮಂತ್ ಖುಷಿ ಇಸ್ ಪಿಸ್ಡ್ ಆಫ್ ಐ ಡೋಂಟ್ ನೋ ವೈ ಅಲ್ಲಿ ಅಮ್ಮ ಬೋಡಿ ತಿನ್ನದೆತ್ತು ಕೊಡ್ಚೆಕ್ಕೆ ನಾನು ಎನ್ನೆಲ್ಲ ಕುಪ್ಪೊಡಿ ಅಂದಾಲದೆತ್ತು ಅದೇ ಮಮ್ಮ ಸೊ ನಮ್ಮ ಮೂಲೆ ಬ್ಲಾಗ್ 70 rupees ಸೊ ಇತ್ತೆ ನಮ್ಮ ಬ್ಲಾಗ್ ಎಂಡ್ ಮಂತ್ ಒಂದಿಲ್ಲ ಪ್ಲೀಸ್ ಡೂ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್